ನಮಸ್ಕಾರ, welcome back to Disha's vlog. ಇನ್ನೊಂಜಿ ಫ್ಯಾಮಿಲಿ ಫಂಕ್ಷನ್ ಉಂಡು, ಮ್ಯಾರೇಜ್. ಸೊ ಅಡೆ ಪಿದಾಡ್ತೀನಿ. ಯೆಲ್ಲೋ ಕಲರ್ ಸಾರಿ ಪಾಡ್ದೆ. ಫುಲ್ ತೋಷ್ಪಾಯರ್ ಅಪ್ಪಣೆ ಗೊತ್ತಿದ್ದೆ. ವೈಟ್, ಎಸ್. ಎಂಚ ಉಂಡು ಪಲ್ಲೆ? ಜಸ್ಟ್ ಇತ್ತೆ ಈ ತೋಷ್ಪಾಯರ ಒಂದುಂಡು. ಬೊಕ ತುಕ ಹಾಲಿಡ್ ಮಿನಿ ಫುಲ್ ತೋಷ್ಪಾಯರ ಅಪ್ಪ. ಯೆಲ್ಲೋ ಕಲರ್ ಸಾರಿ. ಎನ್ನ ಮಮ್ಮಿ ತೋಷ್ಪಾಯ. Mummy, wait. Mummy green colour sari. Green ಪಂಡ ಅತ್ತೆ, ಗ್ರೀನ್ ಐತೆಂದು ಗೋಲ್ಡ್ ಗ್ರೀನ್ ಬರ್ಪುನತೆ ಅವು. ಅರ್ಜೆಂಟ್ ಅರ್ಜೆಂಟ್ ಇಡು ಪಾಪ ಬರೊಂದುಲ್ಲೇದು ಪೋಯಾ. ಸುಂದೆ ಎನ್ನ ಫುಲ್ ಸಾರಿ ತುಲೆ. ಒಂಚೂರು ಪಿರ ಪೋಲೆ ಮಮ್ಮಿ, ಚೂರು ಪಿ ತಿತ್ತು ಬತ್ಲೆಗೆ ಕ್ಯಾಮ್. ಎಸ್, ಇಂದೆ ಸಾರಿ ತೋಜೊಂದುಂಡೆ ಫುಲ್. ಎಂಚ ತೋಜುವೆ ಪಲ್ಲೆ ಗೈಸ್? ಓಕೆ, ಸಾರಿಡು ಓಕೆ. ಹೆಲ್ಮೆಟ್ ಪೂರ ಪತ್ತಂದರೆ ನಮ್ಮ ಪಿದಾಡ್ಗ ಎಡಪದ ಪೋಡು ನಮಕ್ ಮದಿಮೆಗ್. ಸೊ ನನಗೆ ಗೊತ್ತುನತೆ ನಮಸ್ತೆ ಬೊರ್ಚಿ. ಎನ್ನ ಮಸ್ತೆ ಗೊತ್ತುನತೆ. ಯಾನ್ ಅಮ್ಮ ಸರ್ ಕುಟ್ಟೊಂದೆ ಪಿದಾಡ್ನು. ಏಪಲ್ಲ ಬಾಸ ನಡೆ ಪಿದಾಡ್ನು ನೆರ ರೆಡಿ. ಸೊ ನಮ್ಮನ್ನ ಹಾಲ್ ತಿಕ್ಕಗ ಮದ್ಮೆದ ಹಾಲ್ಡ್ ಫ್ಯಾಮಿಲಿ ಇದ ಫ್ಯಾಮಿಲಿದಲ್ಲಿ ಪೂರ ಒಪ್ಪೇರು. So so guys, ಬಾಯ್. ಅಮ್ಮ ಇನಿ ಮ್ಯಾರೇಜ್ ಬರ್ತೀನಿ ಚಂದು ನಿಕೇತನ್ ಪನ್ಪುನ ಎಡಪದ ಉಡುಪುನ ಒಂಜಿ ಹಾಲ್ಗ್. ಫಸ್ಟ್ಗೆ welcome drinks ಇತ್ತುಂಡ. ಅವೇನು ಪರಿ ಐದು ಬೊಕ್ಕ ಅಕ್ಕ ನಕುಲು ತಿಕ್ಕೇರು. ಅಂಚ ಬುವಿಯಾನ ಅಕ್ಕ ಪೂರ ಒಂಜಿ ಸೆಲ್ಫಿ ದೆತ್ತ. ಐದು ಬೊಕ್ಕ ಮದಿಮಲ್ ಬೊಕ್ಕ ಮದಿಮೈ ನನಲ ಸ್ಟೇಜಿಗೆ ಬತ್ತಿಜ್ಜಾಂಡ್. ಬಟ್ ಪ್ರೋಗ್ರಾಮ್ ಒಂದಿತ್ತುಂಡ. ಅವೇನು ಪೂರ ತುಯ್ಯ. ಮುಲ್ಪ ಬುವಿ ಎಂಕ್ ಪನೊಂದಿತ್ತಲ್ಲ, ಏನು ಬಸ್ಸಿಟ್ಟು ಬತ್ತೀನಿ ನನ್ನ ತುಂಬ ರೈಜೆ ಪಂದು ಪನೊಂದಿತ್ತಲ್ಲ. ಸೊ ಪ್ರೋಗ್ರಾಮ್ ಪೂರ ಇತ್ತಂಡ. ಅಂಚನೆ ಎಂಕ್ಲ ಕಿನ್ಯಾ ಮಿಕ್ಕಿ ಮಿಕ್ಕ ಮಿಕ್ಕಿ ಮಿಕ್ಕಿ ಬಲ್ತೊಂತಲ್. ಕಿನ್ನಿನ್ ಪತ್ತದಿಯೇರ್ನೆ ಅಕ್ಕ ಪಾಪ ಅಲ್ಲ ಪಿರೌಡೇ ಪೋಂದಿತ್ತೇರು. ಐದು ಬೊಕ್ಕ ಜೋಕ್ಲಿಗೆ ಅಂಚನೆ ಹಾಲ್ಡ್ ಬುಡ್ದು ಬುಂಡ ಮಸ್ತ್ ಖುಷಿ ಆಪುಂಡು. ಅಕ್ಲ ಆತಿಗೆ ಅಕುಲು ಅಂಚಿ ಇಂಚಿನಲ್ ತೋಂದು ಉಪ್ಪೇರು. ಕಾಪರ್ ಕರ್ಪದ ಬಾಕಿ. ಓಕೆ, ಪೆಲಕಾಯಿಗೆ ಬೇಟೆ. ಸಾರ್ಲಂಚಿ ಆನ್ಸರ್ ಪಂಡೆರ್ ಬಂದಲಂದು ಕಂಚುದ ಇಲ್ಲಗ ಪಂಡ ಕರ್ಪದ ಬಾಕಲು ಪಂಡೆ. ಕರ್ಪದ ಬಾಕಲು ಪಂಡ ಯಾನ ಸುತ್ತಮುತ್ತಲ ದಾಯಿಗೊಂಜಿ ಎಕ್ಸಾಂಪಲ್ ಕೊರ್ರೆ ಪಂಡ, ನಮ್ಮ ಇಂಟೀರಿಯರ್ ಹಳ್ಳಿದ ಉಲಾಡೆ ಈ ಒಂಜಿ ವಿಷಯ ಇಪ್ಪುವ ಆನೆಗೆ ಉತ್ತರ ಇಪ್ಪುವ ಅಂತ ಬಂದಿದ್ರ. ಏಪಲ ಎಂಕ್ ಹಿರಿಯಕ್ಲು ಬರ್ತದೆ ಏಪಲ ಪನ್ಪೆ ಆಂಡ ಬೇರೆ ಫಸ್ಟಿಗೆ ಬರ್ತದೆ ಆನ್ಸರ್ ಪಂಡಿದೆ. The rhythm takes over, no room to rest. My heart's dancing, it's a love conquest. Oh, the melody, it's smooth and sweet, like honey dripping from a golden bee. It's the soundtrack to my soul's heat, making me move. ಅಲ್ಪ marriage function ಪೂರ ಮುಗಿಂಡು. ಇತ್ತ dance ಅವನು last ಕತೆಯ ಉಗಿಡ ಬಂಡೆ ಪೋದ್ ಮಲ್ಪೊಂದು ಅಲ್ಲೇ. ಅಯ್ಯೋ ದೇವರೇ. ಸೊ ಏನು ಮುಲ್ಪ ಮತ್ತೆ ವ್ಲಾಗ್ ಮಲ್ಪೊಡು ನೀನು, ಬಟ್ ಹಿಂಗೆ ಕಾತು ಕಂಫರ್ಟ್ ಆಯ್ತು. ಕಂಫರ್ಟ್ ಪಂಡ್ರೆ ಅರ್ಜೆಂಟ್ ಅರ್ಜೆಂಟ್ ಪನ್ಪೆರ ಬಲ್ಲಿ ಗೊತ್ತಿಲ್ಲ. ವ್ಲಾಗ್ ಮಲ್ಪೆರ ನಮಕ್ ಕರೆಕ್ಟ್ ಒಂದು ಪೂರ ತಿಕ್ಕೊಡು ಪಂಡ ಕರೆಕ್ಟ್ ಪನ್ಪೆರತಿ comfort zone board ಬಂದು ಏರ್ಲ ಇಜ್ಜಾಂಡ್ ಏನು ಉರ್ತಿಪ್ಪುನು. But main main ಅಲ್ಲಿ ಬಂದು ಮಂದೆ ಬೊಕ್ಕ ಅಣ್ಣನ ಇದ್ದೀರ, ಅಣ್ಣನ ಚೂರು ಇಂಚಿದ್ದೀರು. ಸೊ ಅಂಚ ಬೊಕ್ಕ ನಮ್ಮ ಪಿದಡೋದು ಬಂದ ಅಣ್ಣ ಪಂಡೆ ಪಾಪ ಮಲ್ಪ ಬಂದು ಪಂಡೆ ಫುಲ್ ಕ್ಲಿಯರ್ ಇಜ್ಜಾಂಡ್ ನಾನು ಬಂದೆ. ಸೊ ಅಂಚ ನನ್ನ ಪಿದಡ್ಡು ಮಮ್ಮಿ ಅಕ್ಕನಕ್ಕಲು ಅಲ್ಪ ಬಸ್ಸಕ್ಕೆ ವೆಯ್ಟ್ ಮಾಡ್ಕೊಂಡು ಅಡೆ ಪೋಯಿರು. ಗೈಸ್, ಮೇರೇನು ಬೂವಕ್ಕನ್ ಬೂವಕ್ಕನ್ ಬುಡ್ರೆಂದು ಬರ್ತೀನಿ ನಾನು. ಇಲ್ಲಾಗ ಅಕ್ಕನ ಬಸ್ ಬರ್ತೀನಿ. ಮೇರು ಚೊರ ಪಟ್ಟುಲ್ಲಗತಿ ಗಾಡಿ ಬರ್ಪೆ, ಗಾಡಿ ಬರ್ಪೆ. ಎನ್ನೊಟ್ಟಿಗೆ ಬರ್ತೀನಿ ಬತ್ತ ಬಾಲ ಉಂಟು ಎನ್ನೊಂಜಿ. ಸೊ ಬೂವಿ ಅಕ್ಕ ತುಲೆ ಅಲ್ಲ ಬರ್ಡೇದ ಅಂಗಿ ಪಾಡ್ದು ಪೂಂದಲಲ್ಲ ತಿರ್ಗ ಬೂವಿ ಟಾರ್ನ ಮೆಲ್ಲ ಪಾಪ ಪೊನ್ನ ವಚ್ಚಿದನಿಗೆ ಕಾರ್ಲ ಬೇನೆ ಅಪ್ಪನಿಗೆ. ಸೊ ಬಲ್ತಲ್ ನಿಗುಲ್ ದಿನೋಲ ಬರೋದಿಲ್ಲ ಮಾರ ಇಡಿ. ಮೇರೆಂತುಲೆ ಗುವೆಲ್ಡ್ ನೀರು ಹೋಯ್ಪುನು. ಫಸ್ಟ್ ಟೈಮ್ ಗುವೆಲ್ಡ್ ನೀರು ಹೋಯ್ಪುನು. ಬಾಜಲ್ಲ ಅಪ್ಪನಿಗೆ ಬಾಜಲ್ಲ. Mummy, first time ಯಾನ್ ಫಸ್ಟ್ ಟೈಮ್ ತುಯ್ ನೀರು ಒಯ್ಪುನ. ನೀರು ಒಯ್ತೀನಿ, ನೀರು ಫುಲ್ ತಿರ್ತೆ ಊರೋದುಂಡು. ಮಮ್ಮಿ ತೂಕ ಮೇರೆಗೆ ಒಂಚೂರು ಎಕ್ಸ್ಪೀರಿಯನ್ಸ್ ಕೇನಿ. ಹೇಗಾಯ್ತು ಮೇಡಮ್ ನೀರೆಲ್ಲ ಇಳ್ದು? ಬಾಬಿ ದಾದೆ ದಿನೋಲ ದಾದೆ ಈ ರೋಲ್ ತುಡ್ದು ಗಣಪನು ಆ ಪಾಪ ಗಣಪನು ಈ ರೋಲ್ ಗಣಪನು ವಾಪ ಪುಂಜೋಗು ಬಾಜೆಲ್ಡ್ ದಾಲ ಬಲ್ಲಿ ಮಾರೆ. ಯಾನ ಅಕ್ಕನಕ್ಲ ಅಲ್ಪ ಮುಲ್ಪ ಬ್ಯಾಕ್ ಸೈಡ್ ಬತ್ತು ಕುಲ್ಲೊಂದು ಪಂಡ ಮುಲ್ಪ ಉಂಡತೆ ಒಂಚೂರು ಶೋಕು ಗಾಳಿ ಬರ್ಪುಂಡು. ಸೊ ಐಕ್ ಬೋಡದು ಮುಲ್ಪನೆ ಬತ್ತು ಕುಲ್ಲಿನ್. ಈ ಒಂಜಿ ಫಂಕ್ಷನ್ಗೆ ಪೋದು ಬತ್ತು ಉಂಡತ್ತೆ. ಐಡ್ ಬೋಕು ಒಂಜಿ ಉದಸ್ಸಿನ ಉದಸ್ಸಿನ ಜಡ ಜಡಾವೆ ಜಡ ಜಡ ದಾಯಗುಂದು ಗೊತ್ತು ಜಿಕ್ಕ ಬಲ್ ಫುಲ್ಲು ಬಚ್ಚಿಲಕ ಬೊಕ ದೊಂಬು ಲಂಚಿನಿತ ಚುಟಿ ಉಂಡತಿ. ಸೊ ನಿಂದಿದೆ ಅನ್ನ ಕೆಬಿ ಬೇನೆಲ್ಲ ಕೊಂಡು ಅಬ್ಬಾ ಹೆವಿ ಹೆವಿ ಇಚ್ಛೆ ಆತು. ಆಂಡಲ ಬೇನೆ ಒಂದುಂಡು ಇಯರಿಂಗ್ ದೀದು. ಅಮ್ಮೋ ದೇವರೇ, ನಿಜ ಯಾನು ಪೋನಾಗ ಏನದು ಪೋತೀನಿ, ಏನೋ ಒಂದು ಪೋತೀನಿ. ತೂಕ ಮ್ಯಾರೇಜ್ ಫಂಕ್ಷನ್ ದಲ್ಪದ ಒಂಚೂರು ವ್ಲಾಗ್ ಕ್ಲಿಯರ್ ದೇತದ ಪಾಡೋಡು. ಬಟ್ ನಮ್ಮ ಪೋದು ಮುಟ್ನ ರೀಚ್ ಆನಾಗನ ಒಂಚೂರು ಲೇಟ್ ಆಂಡತೆ. ಮುಲ್ತುರ್ದು ಪೋನಾಗನ ಒಂಚೂರು ಲೇಟ್ ಆಂಡ್. ಸೊ ಅಂಚ ಉಪ್ಪುನಾಗ ಅಲ್ಪ ಅಣ್ಣ ಲಿಂಕ್ ಬೊಕ್ಕ ತಿಕ್ಕಿನಾರು. ಫಸ್ಟ್ ತಿಕ್ಕಜ್ಜೇರು ಬೊಕ್ಕ ತಿಕ್ಕಿನ ಅಂಚ ಬೊಕ್ಕ ಬೊಕ್ಕ ಸರಿ ಆಯ್ತು. ಅಂಚ ಅದು ಒಂತೆ ಒಂತೆ ಈತ್ ಬೋಡ ಆತು ಮಾತ್ರ ಕ್ಲಿಪ್ ಒಂದು ಐತೆ ಒಂತೆ. ಅಂಚ ಗೈಸ್, ಬೊಕ್ಕ ಫ್ಯಾಮಿಲಿ ದಕುಲು ಪೂರ ಎಂಕ್ ವ್ಲಾಗ್ ಮಲ್ಪುನೆಕ್ ಸಪೋರ್ಟ್ ಉಲ್ಲೇರು. ಸೊ ಅವೊಂಜಿ ಖುಷಿ ಆಪುಂಡು. ಪನ್ಪೇರು ನಿನ್ನ ವ್ಲಾಗ್ ತುಪ್ಪ ವ್ಲಾಗ್ ತುಪ್ಪ ಅನ್ಸೋ ಪನ್ಪೇರತೆ. ಮಸ್ತ್ ಖುಷಿ ಆಪುಂಡು ಅಪ್ಪಗ ತೂವೊಂದುಲ್ಲೇರತ, ಸಪೋರ್ಟ್ ಮಲ್ತೊಂದುಲ್ಲೇರತ ಪನ್. ಆ್ಯಂಡ್ ಇನಿ ಸಂಡೇ ಎಂಚ ಪೋಣುಂದು ಗೊತ್ತುಜಿ, ಎಂಚ ಕಾಂಡಂಡು ಎಂಚ ಬಯ್ಯಾಂಡಂದು ಗೊತ್ತುಜಿ. ಸೊ ಗೈಸ್, ಇನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಒಂದು ಇನ್ವೇನು. ಆ್ಯಂಡ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನಮ. ಸುರು ಸುರು ಎನ್ನ ಚಾನೆಲ್ ತೂವೊಂದುಲ್ಲರ್ನಾಂಡ, ಎನ್ನ ವೀಡಿಯೋಸ್ ಪೂರ ಫಸ್ಟ್ ಟೈಮ್ ತೂವೊಂದುಲ್ಲರ್ನಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಲೈಕ್ ಮನ್ಪ್ಲೆ. ಓಕೆ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಟಾಟಾ, bye, see ya, take care.